ಗುಡ್ ಮಾರ್ನಿಂಗ್ ಮಾತಾರಿಗ್ಲ ಇನಿ ಅಂಚೂರು ಕ್ಯಾಮರಾದ ಒಂಜಿ ಆ್ಯಂಗಲ್ ಬೇತನೆ ದೀತೆ ಅಂಚಾದ ಯಾನಿಗ್ಲೆ ತೋಜೊಂದಿಜ್ಜಿ ತೋಜುಂಡು. ನಮಸ್ಕಾರ. ಇನಿ ಇಡ್ಲಿ ಬೇಯ್ತೊಂದು ಚಾತ ಬಾಯಿ ಇಡ್ಲಿ ಅಂಚ ವೇಟ್ ಮಲ್ತೊಂದು ಲೆದಾಗ ಬೇಯ್ಕೊಂಡು ಬಂದು ದಾವದೆಮ್ಮ 10 ನಿಮಿಷ ಕೂಡ ಆಗ್ಬೋದು. ಏನ್ ಬಾಬು ಅವು ನೆಟ್ವರ್ಕ್ ಇತ್ತು ಜೊತೆ ಹೆಂಗ ಐಕ್ ಒಂದೇ ಜಾಗ ಕೊಡ್ತಿದ್ದೆ ನೆಟ್ಟೆಡ್ ಮೊಬೈಲ್ ಇತ್ತಲ್ಲ ನೆಟ್ವರ್ಕ್ ಫುಲ್ ನೆಟ್ಟೆಡ್ ಬೇಯ್ತ ನಮ್ಮ ಚಿಂಟ ಚಿಂಟ ಕೈಟಿಗೆ ಪೀಳು ಬೆಚ್ಚಾಪುಜೆ ಅಮ್ಮ ಐತೆ ಒಂಜೊಂಜ ಕೈಟಿಗೆ ಪೂರಿಗೆ ಬೆಚ್ಚಾಪುಂಡಿ ಸ್ಲೋದಿಲ್ಲ ಸ್ಲೋದಿತ್ತ ಅಮ್ಮ ಒಂಜೊಂಜ ಕೈಟ್ ಗೆತ್ತೊಂಡಿಲ್ಲ ಅಂತಲ್ಲ ನೀನು ಬೆಚ್ಚಾಗಿ ಉಂಟಿಯಮ್ಮ ಬೆಚ್ಚಾಗಿ ಚಿಮ್ಟಡಿಗೆ ಪುಲೈತೆ ಪಪ್ಪಡೆ ಕೈಕ್ದ ಅಲ್ಲಿ ಮೂರು ತೆದ್ದು ಚಿಮ್ಟಡಿಗೆ ಪುಲೈಕೆ ಬೆಚ್ಚ ಚಿಮ್ಟೋಡತ್ತದೆ ನೆಟ್ಟವು ಪತ್ತುಳ್ಳದು ಮೇಲೋಡು ಕುಂಟುಡು ಪತ್ತು ಒರಣೆ ದಿನ ಸೈಡ್ ಜಾಲಿಗೆ వచ్చి ಒಂದಿದಿಲ್ಲ ಒಂದೆಂಟು ಪೂರ ಪತ್ತಿನಾಲ್ಕು ಅಂದ ಆಚೆ ಪತ್ತು ತಿರ್ದೋಡು ಫಿಫ್ಟಿ ಮೇಲಡೆ ಅನ್ನೊಂದು ಜಾಲಿದಿದ್ದೀವಿ ಮೂರು ಜನಕ್ಕೆ ಯಾನೈತ ಮಿತ್ತು ಉಲ್ಟ ಮಲ್ತದ ಚಂಡಿ ಗುಂಟು ಮಾಡೈತೆ ಬೇಗ ಚಪ್ಪ ಐತೆ ಚಳಿಗೆ ಬೇಗ ಉಂಡಾಪ ಚಪ್ಪೆ ನೀರು ಗುಣ ಚಟ್ನಿಯಾ ವಾಟಿಗೆ ತಾರೆದೆನೆ ಪಾಡಮಲ್ಲೆ ವಾಟಿ ಬೊಗೋಲಿ ವಾಟಿ ಅದು ನಮ್ಮ ತುಳು ಭಾಷೆಡೆ ಕೆಲವು ಪುರ ವರ್ಡ್ಸ್ ಉಂಡು ಒಂಜಿ ವಸ್ತುದು ಕೆಲವು ಕಡೆ ಬೆತೆ ಬೆತೆ ಪನ್ಪೇರು ಉಡುಪಿ ಸೈಡ್ ನಮ್ಮ ಕಾರ್ಕಳ ಸೈಡ್ ಅಂಚಾದ ನಮ್ಮ ಒಂಚೂರು ತುಳು ಬೇತೇನೆ ಕುಡ್ಲ ಸೈಡ್ದಾಗಲ ತುಳು ಬೇತೇನೆ ಪೋಡು
ಚಪ್ಪೆರದಿತ್ತು ಇಡ್ಲಿನ ಚಪ್ಪೆ ಆದ್ಬೇಕು ಒಂದೊಂಜೆ ಎಪ್ಪಗ ಯಾನು ಇಡ್ಲಿಗೆ ಪಾಡಿನ ಪೊಡಿ ಮಲ್ಪೋಡು ಏನೊಂದಿಲ್ಲ ಈಗ ಗನ್ ಪೌಡರ್ ಅಂತಾರೆ ಇಡ್ಲಿ ದೋಸೆ ಪೂರ ಪಾಡ್ನ ಲಾಯ್ಕ್ ಹಾಕೊಂಡು ಚಟ್ನಿ ಗತೆನೆ ಬೂರುಜಿ ಒಂಜಿ ನಮ್ಮ ಸ್ಟೋರ್ ಮಲ್ತದಿ ಎಡೆ ಯಾಪಗ್ಲ ನಡಕೊಂಡು ಮಲ್ಪ ಗಂದುಲ್ಲೆ ತುಕ ಎಂಚ ಹಾಕೊಂಡೊಂದು ಬಲೆ ಒಂಚೂರು ಎಣ್ಣೆ ಪಾಡೋದಲ್ಲ ಐತೆ ಬನಲಿಗೆ ಚೂರು ಐಟುನೇನು ಮುಂಚಿನಕಾಯಿ ಅವಳು ಬಾಬತ್ತಿ ಬಾಬತ್ತಿ ಹಾಯ್ ಎಲ್ಲ ಮೂರು ಬರ್ತೀನಿ ಹಾಯ್ ಮುಂಚಿನ ಘಾಟ್ ಬರೋದು ಹಾಯ್ ಏರು ಇಡ್ಲಿ ಜೊತೆಗೆ ಇಡ್ಲಿ ಕೊಡ್ರೆಂಡುತ್ತೆ ಇಡ್ಲಿ ಕೊಡ್ರೆಂಡು తెచ్చాడమ్మ ಬೂಡು ಕೊಡ್ತಾನೆ ಅಜ್ಜಲ್ಲ ಬರೋದು నీకైతే కడల పడలేదు నెలగడలే నెత్త మెజర్మెంట్ బోడండి అని కూడా నీకులే పంచే ఇది నుంచి వీడియೋ ಪಾಡು ನೆತ್ತ ಮೆತ್ತೆ ಈ ವ್ಲಾಗ್ ಬರ್ಕೊಡು ಕೋಡೆ ಮಲ್ದಿನ ದೋಸೆದ ಯಾನ್ ಡೀಟೇಲ್ ಆದ ನಿಗ್ಲೆ ಒಂದು ಬೇತ ನೆಂಜೆ ವಿಡಿಯೋ ಮಲ್ತು ಕೊಡ್ತೆ ದಯಪಣ್ಣ ಮಸ್ತ್ ಜನ ಕಾಲು ಉರ್ದುಡೆ ಮಲ್ಪೇರು ಯಾನಕ್ಕೆ ನೆಲಗಡಲೆಲ್ಲ ಪಾಡಲ್ಲ ದಯಪಣ್ಣ ಇತ್ತೆ ಚಲಿಯತ್ತೆ ಒಂದು ಟೇಸ್ಟ್ ಲೆಡ್ಡೆ ಹಾಕೊಂಡು ಪಕ್ಕ ನಮ್ಮ ಆರೋಗ್ಯಕ್ಕೆ ಲೆಡ್ಡೆ ನಮಗೆ ಎಂಚ ಕಂಫರ್ಟೇಬಲ್ ಹಾಕೊಂಡು ನಮ್ಮ ಮಂಚ ಮಲ್ಕೊಳ್ಳಿ ಒಂದು ಡ್ರೈ ರೋಸ್ಟ್ ಮಲ್ತಂದಲ್ಲೇ ನನ್ನದ ವಸ್ತುಗಳೇನು ಏದು ಗೋಡಾಕ್ ಪಾಡೋದು ನಮಕ್ ಗೋಡೆ ನಲ್ಕ ಲಕ್ಕಡೆ ಅವೊಂಚೂರು ಬೆಚ್ಚ ಉಂಡದು ಎಂಚ ಅದು ಇನ್ನೇ ಸಮಾಜ
ಮುಳ್ಳು ಒಂಜಿ ಪುಂಡಿ ಅದು ಉರ್ದು ಒಂಜಿ ಪುಂಡದ ಕಡಲೆಬೇಳೆ ಉರ್ದು ಕಾಯಿಂಡ ಇದನ್ನ ಫ್ರೈ ಅಂಡ ಆಯ್ತಾ ಪರಿಮಳಡೆ ಗೊತ್ತಾಪ ನಮಕ್ ಮಸ್ತ್ ಜನಗಳಿಗೆ ಉರ್ದು ಪೂರ ತಿಂಡ ಹೆಲ್ತ್ ಇಶ್ಯೂಸ್ ಹಾಕೊಂಡು ಅಂಚದು ಉರ್ದುನು ಪಾಡಂದೇನೆ ಖಾಲಿ ಕಡ್ಲೆದೆಲ್ಲ ಮಲ್ಪೊಲಿ ಯಾನು ಉಂದೇ ತಾನೆ ಮಲ್ತೊಂದಿತ್ತೆ ಗುಜರಾತ್ ಉಡುಪ್ನಾಗ ಬೊಕ್ಕ ಉಂದಿತ್ತೆನ ಫಸ್ಟ್ ಟ್ರೈ ಪೂರ ಬೇತೆ ಬೇತೆ ಪೂರ ಬಗೆ ಬಗೆ ಪಾಡ್ದು ಮಲ್ಪನ ಲಾಯ್ ಟೇಸ್ಟ್ ಹಾಕೊಂಡು ಉಂದೆಲ್ಲ ಏನ ಹಸ್ಬೆಂಡ್ ನೀ ಕಡ್ಲೆದ ಅವು ಪೊಡಿ ಚಟ್ನಿ ಲಾಯ್ಕ್ ಹಾಕೊಂಡು ಆರು ಒಂಜೇ ದಿನ ಖಾಲಿ ದುಡ್ಬೇಡ ಮಲ್ತಾಡ ಉಡಂಜಿ ಇಡ್ಲಿಕ್ಕೆ ಎಪ್ಪಡಮ್ಮ ಅಮ್ಮ ಕೈಟೆಗೆತ್ತೆ ಬೆಚ್ಚ ಬೆಚ್ಚಲು ಒಂದು ಬೆಚ್ಚ ಮುಟ್ಟರ ಹಾಕುದು
ಏನಾಗೆ ಬಾಬು ಬತ್ತೆ ಗ್ಯಾಸ್ ತಡಿ ಅಲ್ಲೇ ಅಮ್ಮ ಮುಟ್ಟೆ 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 ಅವು ತೊಂದರೆದ ಬರ ಬರೈತೆ ಇಡ್ಲಿದ ಓಲೆ ಬಾಬು ಮಸ್ತಿ ಮಾಡ್ಬೋದು ಒಂದು ಸಾಸಿವೆ ಗೊಲ್ದು ಸಾಸಿವೆ ಒಂದು ಬೇಗ ನಮ್ಮ ಗಿಡದ ಫ್ರೆಶ್ ಬೇವ್ರೆ ನೆಟೇನಿಣ್ಣು ಕಿಚನ್ದ ಬರೀಟ್ ಎದಗೊಡದಾಗ ಹೋದು ಕೊಯ್ದು ಪತ್ತೊಂಬತ್ತನ ಅಂತಲಿ ನಮಗೆ ಹಾಯ್ ಪನೊಂದುಲ್ಲೇರು ಕಿರಣ್ ಮಾಮ ಹಾಯ್ ಪನೊಂದುಲ್ಲೇರು ಹಾಯ್ ಕಿರಣ್ ಮಾಮ ಯಾನ್ ತುಯ್ಜಿ ಯಾನ್ ಇತ್ತೆ ತುಯ್ ನೀರ್ನ ಮೆಸೇಜ್ ಗುಡ್ ಮಾರ್ನಿಂಗ್ ಬೊಕ್ಕ ಜ್ಯೋತಿ ಪನ್ಪಿನರ್ಲ ಹಾಯ್ ಪನೊಂದುಲ್ಲೇರು ಹಾಯ್ ಗುಡ್ ಮಾರ್ನಿಂಗ್ ಇದರ ಅಟ್ಟೊಂದುಲೆ ಎಡ್ಮೆ ಉಂದೇಕಿತ್ತನ್ ಚೂರು ಉಪ್ಪು ಪಾಡ್ದು ಉಂದೇನು ಕಡೆದು ಕಣ್ಪೆ ಮಾತ್ರ ಬೆಚ್ಚ ಅನ್ಪುರ ಒಂದು ಚಪ್ಪ್ಯಾರ ಒಂಚೂರು ಬರೀಟ್ ದೀಪೆಯನ ಆಡ ಬೆಚ್ಚುಂಡು ಮುಂಚೆ ಚಪ್ಪ್ಯಾಡು ನಮ್ಮ ಇಡ್ಲಿಲ್ಲ ನೆಟೆ ಚಪ್ಪೆ ಆತಂಡ ಒಂದು ಎಕಡ್ದ ಮಸ್ತ್ ಸ್ಮೂತ್ ಉಂಡು ಇಡ್ಲಿ ಈ ಚಲಿಕ್ಲ ಒಂದು ಉರ್ಗುದನ್ ಪನ್ನ ಬಾರಿ ವಿಶೇಷ ಇದನ್ನ ಚಲಿತ ಟೈಮ್ ನಮಗೆ ಇಡ್ಲಿ ದೋಸೆ ಪೂರ ಮಲ್ಪರೆ ಬಾರಿ ಭಂಗ ಹಾಕೋಣ ಪೂರ ಚಪ್ಪೆ ಬೊಕ್ಕ ಗೆತ್ತಡೊಂಡತೆ ಲಾಯ್ ಕ್ಲೀನ್ ಆದ್ಲಕ್ಕೊಂಡು ದುಮೇಂಗ್ ಗೊತ್ತಿತ್ತು ಸುರು ಸುರುಟು ಯಾನ್ ಇಡ್ಲಿ ಪುರ ಮಲ್ಪನಾಗ ಬೆಚ್ಚ ಬೆಚ್ಚನೆ ಲಕ್ಕ ನಾವು ಪೂರ ಅಡಿಟ್ ಪತ್ತೊಂದಿತ್ತ ನಂಗೆ ತೂತ್ ಬೇಜಾರ ಒಂದಿತ್ತ ಕುಡೊಂದು ಸರ್ತಿ ಮಲ್ಪರೆ ಮನಸ್ಸಲ್ಲ ಒಂದಿತ್ತು ಜಿಂಕ್ ಬೊಕ್ಕ ಬೊಕ್ಕ ಪ್ರಾಕ್ಟೀಸ್ ಮಲ್ತು ಅಂತ ಹೆಂಗೆ ಗೊತ್ತಾಂಡು ಇತ್ತೇನು ಮಸ್ತ್ ಸಮಯ ಬೊಕ್ಕ ಏನು ಮಲ್ಪುನಿತ್ತೆ ಕುಕ್ಕಿಂಗ್ ಪೂರ ಬಾಳೆ ಹೇಳ್ಬೊಕ್ಕ ತುಂಬ ರೆಗ್ಯುಲರ್ ಅದೇನು ಕುಕ್ಕಿಂಗ್ ಮಾಡ್ತಾ ಇರ್ತೈತೆ ಅಲ್ಲ ಒಂದಿತ್ತೆ ಮಲ್ತಿನ ಬೆಚ್ಚ ಬೆಚ್ಚ ಅಂಚದೊಂಚೂರು ಸೈಡ್ ಸೈಡೆಡ್ ಅವು ಪತ್ತೊಂದುಂಡು ಅಂಚದವೆ ನಾನು ಬೊಕ್ಕನೆ ಗೆಪ್ಪೆ ಇಡ್ಲಿ ಗೆತ್ತಿನ ಬೊಗೊಣಿನ ಲೇಡೀಸ್ ನಗಲೆ ಟಿಪ್ಸ್ ಇಡ್ಲಿ ಗೆತ್ತಿನ ಬೊಗೊಣಿನ ಅದಾಗನೆ ಪೋದು ನೀರಿಡು ಪಾಡ್ದು ಬಿಡೋಡು
ಈಚೆ ನಾವು ಅಂಟದು ಬೋಪುಂಡು ಗಟ್ಟಿ ಅದು ಬೋಪುಂಡು ದೆಕ್ಕರೆ ನಮಕ್ ಬಂಗ ಹಾಕೊಂಡು ಇತ್ತೆ ನಾವೇನು ಮೋರಿಟ್ ಪಾಡು ಬರ್ಪೆ ನಮ್ಮ ಇಡ್ಲಿಲ ರೆಡಿ ಉಂಡತಲ್ಲಿ ಪೊರ್ಲು ಸ್ಮೂತ್ ಆತಾಂಡು ಪೊರ್ಲು ತೆಗೆತ್ತ ತಜ ಪಾಯ್ನಿಗ್ಲಿ ಯಾನು ಒಂದೊಂಚೂರು ಒಂದು ಆತನತೆ ಇಲ್ಲ ಒಂದು ಪೊರ್ಲು ಇಡ್ಲಿ ಮಸ್ತ್ ಸ್ಮೂತ್ ಆತಂತಲ್ಲಿ ಸ್ಪಾಂಜ್ ತನಕ ಆತಾಂಡು ಒಂದು ರಾತ್ರಿ ನಮ್ಮ ಅವೇನು ಬಂದೋಡ್ ಮಲ್ತದು ನ್ಯಾಚುರಲಿ ಅವೇನು ಫರ್ಮೆಂಟ್ ಮಲ್ತದ ಅವೇನು ಉರ್ಗಾದ ಮಲ್ದಿನ ते ಹೋಟೆಲ್ಡು ಪೂರ ಬೇಕಿಂಗ್ ಸೋಡಾ ಪೂರ ಪಾಡು ಗೊತ್ತು ಜೆಂಕ್ ಅಂಚ ಕೇಂದ್ ನಾನು ಪನ್ಪಿನ ಅವು ನಮಗೆ ತೂನೇ ಗೊತ್ತಾಪುಂಡು ಒಂಚೂರು ವೈಟ್ ಅದು ಒಂಚೂರು ಜಾಸ್ತಿ ಸ್ಪಾಂಜ್ ತಲ್ಕೊಪ್ಪುಂಡು ಒಳ್ಳೆ ನ್ಯಾಚುರಲ್ ಶೋ ಕೂಡ ಉರ್ಗುದುಂಡು ಹೆಂಗಿತ್ತೆ ತಡೆಯಲ್ಲ ರುಚಿ ನಾನು ಎಲ್ಲ ಚಾ ಬರ್ಪೆ ಅದೇ ಇನ್ನೊಂಚೂರು ಲೇಟ್ ಲ್ಯಾಂಡ್ ಅಮ್ಮ ಪೊಡಿ ಕಡೆ ಒಂದು ಒಳ್ಳೆಯದು ಯಾನೆನ್ನೆ ನಿಗ್ಲೆಗಿನ ತೊಜ ಪರ ಆಪುಜ್ ಬಂದ ಬಡ ಬೆಚ್ಚ ತುಲೆ ಇಂಚ ಹಾಕೊಂಡು ಪೊಡಿ ತುಲೆ ಒಂದು ಇಡ್ಲಿ ದೋಸೆದ ಪುರ ಮಿತ್ತು ಪಾಡ್ದು ತಿನ್ನರೆ ಶೋಕ್ ಹಾಕೊಂಡು ನೆಯ್ಯಿ ಪಾಡ್ದು ತಿನ್ನೋಡು ಗನ್ ಪೌಡರ್ ಪಂಪೇರು ಒಂಜಿ ಬ್ಯಾಚ್ ಅಂಡು ಕುಡೊಂಜಿ ಬ್ಯಾಚ್ ಅಮ್ಮ ಮಲ್ತೊಂದುಲ್ಲೇರು
ಚಟ್ನಿ ಮಾಡ್ತಾರೆ ಉಂಟು ಕೊತ್ತಂಬರಿ ಸೊಪ್ಪಾಡಿ ಅಣ್ಣ ಕೊತ್ತಂಬರಿ ಸೊಪ್ಪಾಡು ಹೆಜ್ಜಿ ఒక ಚಟ್ನಿ ಮಾಡ್ತಾರೆ ನನಗೆ ನಾನು ಕೊತ್ತಂಬರಿ ಸೊಪ್ಪಾಡನ್ನ ಚಂಡಿ ಹಾಕೋದು ಒಂದು ಪೊಡಿ ಪೊಡಿ ತಂದು ಕೊತ್ತಂಬರಿ ಸೊಪ್ಪು ಚಟ್ನಿ ಮಾಡ್ತಾರೆ ಅಮ್ಮ ರಡ್ಡು ಸಲ ಕಡೆ ರಂಚದ ಕಲರ್ ಚೇಂಜ್ ಆಡು ಮಿಕ್ಸ್ ಮಾಡ್ತಾರೆ ಚಿನ್ನ ಮಿಕ್ಸರ್ ರಂಚದ ಹೊರನೆ ಇಟ್ಟು ಕುಲ್ಲು ಪೂರ ಐಟಮ್ ಇತ್ತೆಂಡದಲ್ಲಿ ಏನು ಪರ್ಫೆಕ್ಟ್ ಆಗಿ ಆಮೇಲೆ ಜಿ ಉಪ್ಪು ಬಾರ್ದರ್ತ ನೆಕ್ ಒಂದಿತ್ತೆ ಮಿಕ್ಸರ್ದು ಕಡೆದು ಬರ್ತೀನಿ ಅಂಚದೊಂಚೂರು ಬೆಚ್ಚ ಉಂಡು ಒಂದು ಓಪನ್ ದಿಯೋಡು ಬೊಕ್ಕ ಒಂಜಿ ಡಬ್ಬೆಡ್ ಪಾಡ್ದು ಫ್ರಿಜ್ ಇಡ್ಲ ದೀದ್ಬುಂಡ ಯಾಪಲ ನಮಕ್ ಯೂಸ್ ಮಾಡ್ಕೊಳ್ಳಿ ಇತ್ತ ಚಲಿ ಅದೇ ನಮಕ್ ಇದೆಲ್ಲ ದಿಯೋಲಿ ಯಾನ್ ಮಸಾಲೆಲೆನ್ ಪೂರ ಮಿತ್ತು ದೀಪಿನಿ ಫ್ರೀಜರ್ ಮಿತ್ತದ ಸೆಕ್ಷನ್ ಉಪ್ಪುನತೆ ಐಟ್ ದೀಪಿನಿ ಮಸ್ತ್ ಟೈಮ್ ಊಟ ಬರ್ಕೊಂಡು ಐದು ಜನ ಗುಗ್ಗೂರು ಅವು ಒಂದು ಪೂರ ಬರ್ಕೊಂತ ಪಿದ್ದೆದಿಂದ ಮಿತ್ತದ ಸೆಕ್ಷನ್ ಅಡ್ಡಿಂದ ಏತ್ ಸಮಯ ನಮಕ್ ವಾಪರೋಲಿ ಒಂದಿತ್ತೆ ಎಂಚ ತಿನ್ಪಿಂದ ನಿಗ್ಲಿಕ್ಕೆ ಅಂತ ಜಬವೇ ಮೂಲೊಂಚೂರು పొడి ఐక పొడి పనిపేరు గన్ పౌడర్ పనిపేరు ఇడ్లీ పొడి ఇందులో పనుంది నమక్ ಲೆಂಚಾಗಿ ಎತ್ತಂದಿದೆ ನೆತ್ತ ಮಿತ್ತೊಂಚೂರು ನೆಯ್ಯಿ ಪಾಡೋಡು ಬಗೋನೇನು ಇಂಚ ಮಿಕ್ಸ್ ಮಾಡ್ತದ ಇಡ್ಲಿನ ಕಟ್ ಮಲ್ತದ ಎಟ್ ಮುರ್ಕಾದು ತಿನ್ನೋಡು ಅವೈತ್ಯಾನ್ ಮಲ್ಪರೆ ಪೋಂದಲ್ಲೇ ಅಂಚ ಸೊ ನಿಗ್ಲೆಗೆ ನಾನು ತಿಕ್ಕುವೆ ಯಾಪಣೆತ ಚಾ ಪರ್ಪನೆ ಮಸ್ತ್ ಜೋರು ಬಡವನುಂಡು ಅವೇನು ತೂಯಿ ನಡ್ಬೇಕ ಕೊಡಲ್ಲ ಅದು ಜೋರು ಬಡವನುಂಡು ಅಂಚ ತಿಕ್ಕುವೆ ನಿಗ್ಲೆಗೆ ಬೇಗನೆ ಬೊಕ್ಕ ಏರ್ಪುರೇನೆ ನೀ ಲೈವ್ ತೂದೆಂಗೆ ಸಪೋರ್ಟ್ ಮಲ್ತಾರ ಮಾತರೆಗ್ಲ ಥ್ಯಾಂಕ್ ಯು ಬೊಕ್ಕ ಇನ್ನಿತ ನಿಗಲ್ನ ದಿನ ಲಾಯ್ಕಡ್ ಪೋಡು ಎಡ್ಡೆಡ್ ಪೋಡು ವಿಶ್ ಮಲ್ಪೆ ಅಂಚ ಓಕೆ ಅಂಚಂಡ ಬಾಯ್ ಬಾಯ್ ಟೇಕ್ ಕೇರ್